ಎನ್ನ ಪುದರ್ ಸಂಧಿ ಪರ್ಯಾಡ್ಕ ಬಂದದ್ದು ಎಂಕ್ಲೆನ ಅರಿಯಾಡ್ಕ ಅಜ್ಜಿ ಕಲ್ಲು ಮನೆ. ಎನ್ನ ಪಪ್ಪನ ಪುದರ್ ಪದ್ಮನಾಭ ಶೇರಿಗಾರ ಬಂದದ್ದು ಅಜ್ಜ ಡೊಂಬಯ ಶೇರಿಗಾರ. ಅಜ್ಜರ್ದು ಮಾತ ಎಂಕ್ಲೆಗ್ ಪ್ರೇರಣೆ ಅಜ್ಜಿ ಎಂಕ್ಲೆಗ್ ಅಜ್ಜಿ ಮಸ್ತ್ ಪುದಾರ್ದ ವಾದ್ಯದಾರ. ಡೊಂಬಯ ಶೇರಿಗಾರ ಬಂದ ಮಾತೆರೆಗ್ಲ ಗೊತ್ತುಂಡು. ಆರು ಇಪ್ಪುನಗನೆ ಸಾಧಾರಣ ಒಂಜಿ 20 ದೇವಸ್ಥಾನದ ಚಾಕ್ರಿನ ಎಂಕ್ಲೆಗ್ ಬುಡ್ದು ಪೋತೆರ್ ಎನ್ನ ಪಪ್ಪನ ನೆಟ್. ಐನ ಎಂಕ್ಲ ಮುಂದರಿಸ ಒಂದಿತ್ತೆ ಪೋವೊಂದುಲ್ಲ. ಫಸ್ಟ್ಗ್ ಎನ್ನ ಅಜ್ಜನೇ ಎಂಕ್ಲೆಗ್ ಪಂದು ಕೊಡ್ತುನ. ಪಪ್ಪಗ್ಲಂಚನೆ ಅಜ್ಜನೇ ಪಂದು ಕೊಡ್ತುನ. ಎಂಕ್ಲೆಗ್ಲ ಪಪ್ಪ ಅಜ್ಜನೇ ಪಂದು ಕೊಡ್ತುನ. ಅಡ್ದುಕ್ಕ ಯಾನ್ ಬಂದ ಯಾನ್ ಒಂತೆ ಸಂಗೀತ ಪೂರ ಕ್ಲಾಸ್ ಬೋದು ಚೂರು ಐತ ಬಗ್ಗೆ ಚೂರು ಕಲ್ತದೆ ಯಾನ್. ಯಾನ್ ಸ್ಯಾಕ್ಸಫೋನ್ ಕಲ್ತುನ ಪುತ್ತೂರು ಗಣೇಶ್ ಬಂಡ ದಾರೆಡ. ಅಡ್ದುಕ್ ಎನ್ನ ಪಪ್ಪ ಕಲ್ತುನ ಪುತ್ತೂರು ಡೋಗ್ರ ಅರಡ ಪೂರ ಕಲ್ತೊಂದು ಬರ್ತೇರು ದುಂಬುದಾಗ್ಲಾಗ್ಲಿ. ಐಡ್ದು ಬುಕ್ಕ ಯಾನು ಚೆನ್ನೈ ಪೂರ ಬೋದು ಕಲ್ತೊಂದು ಇತ್ತೆಲ್ಲ ಕಲ್ತೊಂದೇ ಉಲ್ಲ ಎಂಕ್ಲ. ಅಂಚ ಈತ್ ದೇವಸ್ಥಾನದ ಚಾಕ್ರಿನ ಪೂರ ಮಂತೊಂದು ಬರ್ತೊಂದು ಬರೊಂದುಲ್ಲ ಎಂಕ್ಲ. ನಾಗಸ್ವರ ಸ್ಯಾಕ್ಸಫೋನ್ ಎಂಕ್ಲ ಬಾರ್ಸೊಂದು ಬರೊಂದುಲ್ಲ. ಅವೇ ಸ್ಯಾಕ್ಸಫೋನ್ ಎನ್ನ ಗುರುಕುಲು ಪಿ.ಕೆ. ಗಣೇಶ್ ಬಂದದ್ದು. ಅವರೊಟ್ಟಿಗೆ ಬಾರಿ ಬಂಗಾಳದ ಎಂಕ್ಲೆಗ್ ಎಡ್ಡೆ ಕಲ್ಪದೇರ ಯಾರು ಬಾರಿ ಬುಧಾರ್ದ ಗುರುಕುಲು ಎಂಕ್ಲೆನಾರು. ಅಂಚ ನಾಗಸ್ವರ ಮುಂಚ ಬತ್ತನ ಎಂಕ್ಲೆನ ಅಜ್ಜೆ ಉಡ್ತೊಂದು ಬರೊಂದುಲ್ಲೇರು. ಅಜ್ಜನೊಟ್ಟಿಗೆ ಎಂಕ್ಲ ಎಲ್ಲಿಯರ್ದೆ ಎಂಕ್ಲ ಪೋವೊಂದುಲ್ಲ. ಅಜ್ಜನೊಟ್ಟಿಗೆ ಸಾಧಾರಣ 7ನೇ ಕ್ಲಾಸ್ ಇರ್ದು ಸ್ಕೂಲ್ಗ್ ಪೋವೊಂದೆಲ್ಲ ಎಂಕ್ಲ ಈ ದೈವದ ದೇವಸ್ಥಾನದ ಅವ್ರನೊಟ್ಟಿಗೆನೆ ಪೋದು ಯಾನ ಅಂಡ ಇಂಚಿಪ್ಪ ಯಾನು ನಾದಸ್ವರ ಕಲ್ತನೆ. ಎನ್ನ ಪಪ್ಪ ಪೂರ ಬಾರಿ ಬಂಗ ಬರ್ತದೆ ರೈಟ್. ಆರು ಇತ್ತೆಲ್ಲ ದುಂಬುದ ಕ್ರಮಟ್ಟೆ ವಾದ್ಯ ಮಂತೊಂದು ಪೋವೊಂದುಲ್ಲೇರು. ಆರು ಅಜ್ಜೆ ಇಂಚ ವಾದ್ಯ ಮನ್ಪೇರು ಅವೇ ಕ್ರಮಟ್ಟೆ ಎನ್ನ ಪಪ್ಪ ವಾದ್ಯ ಮಂತೊಂದು ಪೋವೊಂದುಲ್ಲೇರು. ಎಂಕ್ಲ ಇತ್ತೆದ ಕಾಲಗ್ ತಕ್ಕ ವಾದ್ಯ ಮಂತೊಂದು ಪೋವೊಂದುಲ್ಲ. ಗುರುಕುಲಡ ಬಾರಿ ಎಡ್ಡೆ ಪಂದ್ ಕೊರೊಂದು ಇತ್ತೇರು. ಎಂಕ್ ಮಸ್ತ್ ಜನ ಯಾನ್ ಕಲ್ತೊಂದುಲ್ಲ. ಇತ್ತೆಲ್ಲ ರೀಸೆಂಟ್ ಆದ ಯಾನ್ ಚೆನ್ನೈಗ್ ಬೋದು ಕಲ್ತೊಂದು ಬರೊಂದು ಇಪ್ಪು ಯಾನ್ ಇತ್ತೆಲ್ಲ ಪೋದು ಕಲ್ತೊಂದು ಬರೊಂದುಲ್ಲ. ಫಸ್ಟ್ ಸ್ಯಾಕ್ಸಫೋನ್ ಬಂದ ಯಾನ್ ಎನ್ನನ್ ಫಸ್ಟ್ ಸ್ಟಾರ್ಟಿಂಗ್ ಪುತ್ತೂರು ಗಣೇಶ್ ಬಂದದ್ದು ಆರ್ನಾಟಿಗೆ ಕೊನೊಂದು ಪಾರ್ದನೆ ನನ್ನ ಎಡ್ಡೆ ಗುರುಕುಲಾರು ಬಾರ್ಸೋಕ ಎಂಕ್ಲೆಗ್ ಪಂದ್ ಕೊಡ್ತೇರು. ಐಟ್ ಮಸ್ತ್ ಜನ ಒಲ್ಲೇರು ಆರ್ನ ಸ್ಟೂಡೆಂಟ್ ನಾಗ್ಲು ಪುತ್ತೂರುಡು ಎಂಕ್ಲೆಗ್ ಎಡ್ಡೆ ರೀತಿಡೆ ಆರು ಪಂದ್ ಕೊಡ್ತೇರು. ಇತ್ತೆಲ್ಲ ಮಾತ ಪನ್ಪುನ ಪುತ್ತೂರು ಗಣೇಶನ ಶಿಷ್ಯಂದೇ ಎಂಕ್ಲೆಗ್ ಎಣ್ಣನ್ ಪೂರ ಪನ್ಪೇರು. ನಾಗಸ್ವರ ಕಲ್ಪೆರ ಕಾರಣ ಅಜ್ಜೇನು. ನಾಗಸ್ವರ ಯಾನ್ ಕಲ್ಪೆರ ಪೋತೆ ಯಾನು ಬೇತೆ ಬಿದೈಪುರ ಎಡ್ಡೆ ಗುರುಕುಲ ಎಂಕ್ ತಿಕ್ಕದೇರು. ಎಡ್ಡೆ ದೈವದ ಬಗ್ಗೆ ಎಂಚ ಚಾಕರಿ ಮನ್ಪೊಡುಂದು ಮುಖ ದೈವದ ಬಗ್ಗೆ ಕ್ರಮತ ಬಗ್ಗೆ ವಾದ್ಯ ಮನ್ಪುನ ಅವು ಎಂಕ್ಲೆಗೆ ಗೊತ್ತು. ಈ ಪುತ್ತೂರು ತಾಲೂಕುದ ಕ್ರಮತ ವಾದ್ಯ ಅವು ಈರ್ನ ಭೂತದ ನಲಿಕೆಗ್ ಪೂರ ಉರಿಪುನ ದುಂಬುದ ನೆತ್ತವು ಅವು ಅಜ್ಜೆ ಉಡ್ತೊಂದು ಬತ್ತನೇನೆ ಇತ್ತೆ ಬೊಪ್ಪನಗ್ಲು ಉಡ್ತದೆ ಎಂಕ್ಲೆಲ್ಲ ಇನ್ನು ಉಡ್ತೊಂದು ಪೋವೊಂದುಲ್ಲ ಎಂಕ್ಲ. ದೈವಗ್ ನಾಗಸ್ವರ ಪ್ರಾಮುಖ್ಯವಾದ ನಾದಸ್ವರನೇ ದೈವಗ್ ಓಲು ಪೋಂಡಲ ಇರೆಗ್ ನಾಗಸ್ವರ ಬೋಡೆ ಇರೆಗ್ ಫಸ್ಟ್ ಬರ್ಪುನನೆ ನಾದಸ್ವರ ಇರ್ಬೆ. ನಾಗಸ್ವರ ಇಂಚ ಬತ್ತುನ ನಾದಸ್ವರದ ಪೂರ್ವ ಹಿನ್ನೆಲೆ ಬಂದ ತಮಿಳ್ನಾಡೇ ಬತ್ತುನವು ಅವು ಇರೆಗ್ ದೈವ ಸೃಷ್ಟಿದೆ ಬತ್ತು ನಾಗಸ್ವರ ಅವು. ನಮ್ಮ ಊರುಡು ಅವು ನಾಗಸ್ವರ ಮೈನು ಗೋಲಾಗ್ ನೇಮಾಗ್ ನೆಕ್ ಜಾತ್ರೆಗ್ ಪೂರ ನಾಗಸ್ವರನೇ ಬೋಡಾಯ್ನ. ಅಂಚನ ದೈವದ ಕಲಕ್ ನಾಗಸ್ವರ ಮೈನಿಂದ ಎನ್ನ ಲೆಕ್ಕಡ್ ಬಂದ್ಪೇನ್. ಎಂಕ್ಲೆನ ಅವು ಒಂಜಿ ದಾದ ಗೊತ್ತುಜಿ ಎಂಕ್ಲೆಗ್ ಫ್ಯಾಮಿಲಿ ಇರ್ದೆ ಬರ್ಪುನ ನಾಗಸ್ವರ ಲಂಚನೆ ಸ್ಯಾಕ್ಸಫೋನ್ ಲಂಚನೆ ಬಂಗ ಆಪುನ ಎಂಕ್ಲೆಗ್. ಕೋಲ ಇಪ್ಪುನಗ ಕೋಲದೈಕ ನಾಗಸ್ವರ ಉರಿತೊಂದು ಬರೋಡು. ಮದಿಮೆದ ವಾದ್ಯಗ್ ಜಾತ್ರೆಗ್ ಸ್ಯಾಕ್ಸಫೋನ್ ಉರಿಪೋಡು. ದಾದನ ದೈವದಕ್ಲೆನ ದೈವ ದೇವರನ ಆಶೀರ್ವಾದ ಎಂಕ್ಲ ಉರಿತೊಂದು ಪೋಪ. ಇಜ್ಜಂಡ ಸ್ಯಾಕ್ಸಫೋನ್ ಉರಿತದ ನಾಗಸ್ವರ ಪೇರ ಬಾರಿ ಬಂಗ ಉಂಡು. ಐಕ್ ಮಸ್ತ್ ಹೆಚ್ಚು ಕಮ್ಮಿ ಉಂಡು ಐಕ್. ಅಂಚ ದೈವಾರಾಧನೆಡ್ ನಾಗಸ್ವರ ಮಾತ್ರ ಪ್ರಾಮುಖ್ಯ ಬರ್ಪುನ. ಈ ದೈವಾರಾಧನೆಗ್ ಸ್ಯಾಕ್ಸಫೋನ್ ಅಗತ್ಯನೇ ಪೂರ್ಚಿ. ಇತ್ತೆ ಪೂರ ಸ್ಯಾಕ್ಸಫೋನ್ ಮಾತ ಉರಿತೊಂದುಲ್ಲೇರು. ಎನ್ನ ಎಂಕ್ಲೆನ ಒಂಜಿ ಮುಲ್ಪ ಅರಿಯಡ್ಕದ ವಾದ್ಯದಕ್ಲು ನಾದಸ್ವರ ಮಾತ್ರ ಉರಿಪುನ. ದೈವಗ್ ನಾಗಸ್ವರ ಮಾತ್ರ ಉರಿತೊಂದುಲ್ಲ. ಇತ್ತೆಲ್ಲ ನಾಗಸ್ವರನೇ ಉರಿತೊಂದುಲ್ಲ. ಬೇತೆ ಅವು ಇನ್ಸ್ಟ್ರೂಮೆಂಟ್ ಎಲ್ಲ ದೈವದ ನೆಕ್ಕು ಉರಿಪುಜ. ಬ್ಯಾಂಡ್ ಬರ್ಪುನು ಬ್ಯಾಂಡ್ದ ಬೇತೆ ಬ್ಯಾಂಡ್ ಟ್ರಂಪೆಟ್ ಅವು ಇರೆಗು ಬೇತೆ ಬರ್ಪುಂಡು. ದೈವಗ್ ಕ್ರಮಕ್ ನಾಗಸ್ವರನೇ ಗಗ್ಗರ ದಿಪ್ನಾವಡ್ ನೇಮದಿಚ್ಚ ಅವಡ್ ಐಕ್ ಮಸ್ತ್ ಕ್ರಮ ಉಂಡವು. ಪುತ್ತೂರು ತಾಲೂಕುದೊಂಜಿ ಕ್ರಮನೇ ಬೇತೆನೆ ಆ ಕ್ರಮಕ್ ಅಚ್ಚುಕಟ್ಟಾದ ಎಂಕ್ಲ ನಡತೊಂದು ಬರೊಂದುಲ್ಲ. ಈ ನೇಮಗ್ ಪೂರ ಬ್ಯಾಂಡ್ ಮನ್ಪುವೆರ್ ಬ್ಯಾಂಡ್ಲ ದುಂಬುಡ್ದೆ ಬತ್ತುಂಡು ಅವು ಇರೆಗ್ ಗೌಜಿ ಗೊಂಜಿ ನೇಮಾನಗ ಗೌಜಿ ಯಾರ ಬೋಡತ್ ಬ್ಯಾಂಡ್ ವಾದ್ಯ ಅಂದ್ ಅಂಚ ಮಂತೊಂದು ಬರೊಂದುಲ್ಲೇರು. ಬ್ಯಾಂಡ್ ಟ್ರಂಪೆಟ್ ಅನ್ನು ಉರಿಪೇರು. ಟ್ರಂಪೆಟ್ ಲಂಚನೆ ಮೂಜಿ ಫಿಂಗರ್ ಉರಿಪುನ ಮೂಜಿ ಬೆರಲ್ದ ಉರಿಪುನ ಐತೊಟ್ಟಿಗೆ ಸ್ಯಾಕ್ಸಫೋನ್ ಉರಿಪುವೆರ್. ಬ್ಯಾಂಡ್ ತೊಟ್ಟಿಗೆ ಕೋಲಗ್ ಸ್ಯಾಕ್ಸಫೋನ್ ಉರಿಪುವೆರ್.
ದೈವದ ಕ್ರಮಕ್ಲೆಗ್ ಒವುಲ ಉರಿಪು ಜರಿರೆ ಅವು ನಾದಸ್ವರ ನೀರೆಗ್ ಪನ್ನಂಚನೆ ನೇಮದಿಚ್ಚ ಅವಾರ್ಡ್ ಅತ್ ಸವರಿನಲಿಕೆ ಅವಾರ್ಡ್ ಮುಗಯರ್ದ ಪೂರ ಇರೆಗ್ ನಾದಸ್ವರನೆ ಐಕ್ ಐನು ಕೊರ ಐಕ್ ಕೊನೊಂದು ಸ್ಯಾಕ್ಸಫೋನ್ ಉರಿಪುನ ಎಂಕ್ಲೆನ ಲೆಕ್ಕಡ್ ಸರಿ ಇಜ್ಜಿ ಇತ್ತೆ ಒಲ್ಲಂಚ ಮಂತೊಂದಿಜ್ಜೆರ್ ಎಂಕ್ಲ ಸೊಂತ ರಾಗ ಎಂಕ್ಲ ಓವುಲ ಮಂತುಜ ಎಂಕ್ಲೆಗ್ ಆತ್ ಉಂದುಲ ಎಂಕ್ಲೆಗ್ ಗೊತ್ತುಜಿ ಆಂಡ ಎಂಕ್ಲೆನ ಅಜ್ಜನಗ್ಲು ಒಂಜಿ ದೈವದಂದೆ ಉರಿಪುನ ಟೋನ್ ಮಂತ್ ದೀತೆರ್ ಅವು ನಿಜವಾದ ಎಂಕ್ಲೆನ ಅಜ್ಜನಗ್ಲೆ ಮಂತುನ ಅಜ್ಜನ ಗುರುಕುಲು ಬರೆದು ಕೊಡ್ತನಗೆ ಒಂಜಿ ಭೂತ ನಾಟ್ಯ ಮನ್ಪುನಗ ಐಕೊಂಜಿ ಅವು ಪದ್ಯ ಇಜ್ಜಿ ಐಕ್ ಸಾಹಿತ್ಯ ಇಜ್ಜಿ ಅಗ್ಲೇ ಸುರು ಮಂತದ ನಾವು ಎನ್ನ ಮುಳು ಪುತ್ತೋಡ್ ರಡ್ಡ್ ಅಜ್ಜನಗ್ಲು ಇತ್ತೆರ್ ಅಗ್ಲೇ ಸುರು ಮಂತದ ನಾವು ಅವು ಇರೆಗ್ ನಾಟ್ಯ ಉಂಡು ಬೊಕ ಬಂಡಾರ ದೆಪ್ಪುನಗ ಪೂರ ಉಂಡು ಬಂಡಾರ ದೀದ್ನಗ ಪೂರ ಉಂಡು ಅವು ಇತ್ತೆಲ ನಮ್ಮನಗ್ಲು ಪೂರ ಪನ್ಪೆರ್ ಬಂಡಾರ ದೆಪ್ಪುನ ಉರಿಪುನ ಅಂಚ ಪೂರ ಆಗ್ಲೆ ಅವು ಅಜ್ಜನಗ್ಲೇ ಮಂತುನ ಅಂದ್ ಎಂಕ್ಲೆಗ್ ಅತ್ ಟೋನ್ ಮನ್ಪುನ ಅತ್ ಎಂಕ್ಲೆ ಕಲ್ತಿಜ್ಜ ಎಂಕ್ಲ ಇತ್ತೆ ಬುಕ ಪೊಸತ್ ಪೂರ ಪದ್ಯಲ್ ಪೂರ ಬರ್ಪುಂಡು ದಿನಕ್ಕೊಂಜಿ ಪದ್ಯ ಬರ್ಪುಂಡು ಅವು ಎಂಕ್ಲೆಗ್ ಬಾರಿ ಬಂಗ ಆಪುಂಡು ಐನ್ ಕಲ್ಪೆರ ಕಲ್ತೊಂದೆ ಇಪ್ಪ ಎಂಕ್ಲ ಏತ ಪದ್ಯ ಕಲ್ತೊಂದಿಪ್ಪ ಐತ ಸಾಹಿತ್ಯಕ್ಕೆ ಇಂದ್ ಎಂಕ್ಲ ಐತ ಸರಿಗಮ ದೆಪ್ಪೊಡು ಸಾಹಿತ್ಯಕ್ಕೆ ಇಂದ್ ಐತ ಸರಿಗಮ ಬರೆದ್ ಕಲ್ಪುನ ಕೆಲವರೆಗ್ ಕೇಂದ್ರ ಬೆಟ್ಟಿಗೆ ಬುರಿಪೆರ ಆಪುಂಡು ಅಂಚ ಮಸ್ತ್ ಪದ್ಯ ಕಲ್ತೊಂದೆ ಇಪ್ಪು ಎಂಕ್ಲ ಐತ ಬಗ್ಗೆ ಪದ್ಯ ಮಾತ್ರ ಕಲ್ತೊಂದೆ ಬೋಡ ಆಪುಂಡು ಎಂಕ್ಲ ಏಪಲ ಎಂಕ್ಲ ದೈವದ ಇಟ್ಟು ಇರೆಗ್ ಕ್ರಮಕ್ ದುಂಬುದೈನೇ ಮಂತೊಂದು ಪೋಂದುಲ್ಲ ಇತ್ತೆದ ಇಕ್ ಇರೆಗ್ ಪೊಸತ್ ಪದ್ಯ ಉರಿಪೋಡೆ ಆಪುಂಡು ಎಂಕ್ಲ ಉರಿಕ್ತದೆ ಪೋಡಾಪ್ನು ದಾಯ ಪಂಡ ಇತ್ತದ ಉಂದಂಚನೆ ಪರತ್ತನ ಉರಿತೊಂದು ಇತ್ತನ ಒಂದು ಮನ್ಪುಜೇರು ಅಂಚ ಪೊಸ ಪೊಸ ಪದ್ಯ ಕಲ್ಪೋಡೆ ಆಪುಂಡು ಎಂಕ್ಲೆ ಕೆಲವುದ ಕೋಲದ ವಾದ್ಯಗ್ ಪೋಯಿನ ಪಿಕ್ಚರ್ ಪದ್ಯ ಉರಿಪೆರ ಬಲ್ಲಿ ಪನ್ಪೆರ್ ಅಂಚ ಐನ್ಲ ಸೈಡ್ಗ್ ದೀತ ಅಗ್ಲೆಗ್ ಬೋಡಾಯ್ನ ಭಕ್ತಿ ಗೀತೆನ ಅಂಚಿನಗ ಕೆಲವು ದಿಗಟ್ ಪಿಕ್ಚರ್ ಪದ್ಯ ಉತ್ತನಲ ಮಣಿಪುಜೇರು ಅಂಚ ಮಂತ ಐನ್ ಪೂರ ರಡ್ಡೆಲ್ಲ ಬ್ಯಾಲೆನ್ಸ್ ಮಂತದು ಪೋವೊಂದುಲ್ಲ ಎಂಕ್ಲ ಈ ಪಿಕ್ಚರ್ ಪದ್ಯ ಎಂಕ್ಲ ನೇಮದ ಕ್ರಮಕ್ ಎಂಕ್ಲ ಈತನಟ ಉರಿತಿದನ ನಿರ್ಜ ನೇಮದ ನೇಮ ಆನಗ ನೇಮ ನಲಿಕೆ ಗಾಂಡಲ ದುಮ್ಮುದ ಪಿಕ್ಚರ್ ಪದ್ಯ ಒಂಜಿ ಅರ್ಥ ಪೂರ ಐನ ಪದ್ಯ ಪೂರ ಎಂಕ್ಲ ಉರಿಪ್ಪ ಅಲ್ಲ ಮುಗ ಕಟ್ಟುವೆರು ಮುಗ ಕಟ್ಟುನ ಅಂದ್ ಇಪ್ಪುಂಡು ಮುಗ ಕಟ್ಟುದಿಪ್ಪುನಗ ಎಂಕ್ಲ ಒವ್ವೇ ಪಿಕ್ಚರ್ ಪದ್ಯ ಎಂಕ್ಲ ಉರಿತಿದಿಜ ಉರಿಪೆರ ಬಲ್ಲಿ ಅವು ನಿಜವಾದ ಮುಗ ಏರ್ದಿಪ್ಪುನಗ ಎಂಕ್ಲ ಒಂಜಿ ಪದ್ಯ ಕಲ್ಪ್ಯರ ಒಂಜಿ ದಿನ ರಡ್ಡ್ ದಿನ ಯಾವುಂಡು ಎಂಕ್ಲೆಗ್ ಕಲ್ಪ್ಯರ ಆಂಡೈತೆ ಎಂಕ್ಲೆನ ಅಲ್ಪ ಇಂಚ ಪಂಡ ಜವನೇರ್ ಪೂರ ಬತ್ತದ ಡೈಲಿ ಪ್ರಾಕ್ಟೀಸ್ ಮಂತೊಂದು ಇಪ್ಪುವೆರ್ ಎಂಕ್ಲಾಗ್ಲೆ ಒಟ್ಟಿಗೆ ಉರಿತೊಂದು ಬೊಟ್ಟೊಂದು ಇಪ್ಪುನಗ ಆಗ್ಲೇ ಗೊತ್ತಾಪುಂಡು ಬುಕ್ಕ ಇಂಚಿನ ಪಂಡಗ ಇರೆಗ್ ದೈವದ ಐಕ್ ಇರೆಗ್ ಮಾತ ಒಂಜೇ ಲೆಕ್ಕ ಬೀಟ್ಸ್ ಬರ್ಪುಂಡು ಇರೆಗ್ ಐಕ್ ನಲಿಪ್ಯರ ಉಂದು ಪೂರ ತಾಲ ಪೂರ ಒಂಜಿ ನಲಿಕೆದ ಪೆಟ್ಟುಂದು ಪನ್ಪೆರ್ ಅಂಚಿನ ಪೆಟ್ಟು ಪೂರ ಅವು ಮಾಮೂಲಿ ದುಂಬುರ್ದೆ ಬತ್ತನ ಪೆಟ್ಟು ಪೂರ ಐಕ್ ಸೆಟ್ ಆವೊಂದು ಇತ್ತೆದ ಪದ್ಯಲ ಐಕ್ ಸೆಟ್ ಆವೊಂದು ಪೋವೊಂದು ಇಪ್ಪುಂಡು ಎಂಗ್ಲವೇ ನೇಮ ಪೂರ ಇಜ್ಜಂದಪಗ ಐತೆ ಈ ಮರಿಯಲದ ಟೈಮ್ಡು ಪೂರ ಇಲ್ಲಲ್ ಪ್ರಾಕ್ಟೀಸ್ ಎನಿ ಟೈಮ್ ಪ್ರಾಕ್ಟೀಸ್ ಮಂತೊಂದೇ ಇಪ್ಪು ಎಂಕ್ಲ ಜವನೇರ್ ಬರೊಂದು ಇಪ್ಪುವೆರು ಬೊಟ್ಟೊಂದೇ ಇಪ್ಪು ಎಂಕ್ಲ ಮೊಲು ಉರಿತೊಂದೆ ಎಂಕ್ಲೆಗ್ ದಾದ ಪನ್ನ ಮುಲ್ಪ ಎಂಕ್ಲ ಮಸ್ತ್ ಕಲ್ಪುವ ಎಂಕ್ಲ ಓಡೆ ಚೆನ್ನೈ ಪಿದೈ ಪೂರ ಪೋದು ಎಂಕ್ಲ ಕಲ್ತೊಂದು ಬರೊಂದುಲ್ಲ ಎಂಕ್ಲೆಗ್ ಮೂಲು ಅವಕಾಶ ಕಮ್ಮಿ ಉಂಡು ಎಂಕ್ಲೆಗ್ ಯಾನ್ ಸಂಗೀತದಗ್ಲೆಡ್ ಒಂಜಿ ಕೇನೊನ್ನ ಎಂಕ್ಲೆಗ್ಲ ಒಂಜಿ ಅವಕಾಶ ಕೊರ್ಲೆ ಮಾತೆರೆಗ್ಲ ಅಪಗ ಎಂಕ್ಲೆಗ್ ಕಲ್ಪೆರ್ ಒಂಜಿ ನನಲ ಬರ್ಪುಂಡು ಎಂಕ್ಲೆಗ್ ಇತ್ತೆ ಮಸ್ತ್ ಕಡೆಟ್ ಸಭಾ ಕಾರ್ಯಕ್ರಮ ಪೂರ ಆಪುಂಡು ಸಭಾ ಸಂಗೀತ ಕಚೇರಿಲ ಪೂರ ಆಪುಂಡು ಐಟ್ ಎಂಕ್ಲೆಗ್ಲ ಒಂಜಿ ಅರ್ಧ ಗಂಟೆ ಎಂಕ್ಲೆಗ್ಲ ಬಾರ್ಸಾರ ಅವಕಾಶ ಕೊರೊಡು ಎನ್ನ ಒಂಜಿ ಅಭಿಪ್ರಾಯ ಅಪಗ ಎಂಕ್ಲೆಗ್ಲ ನನಲ ಕಲ್ಪ್ಯರ ಎಂಕ್ಲೆಗ್ ಒಂಜಿ ಉಮೇದ್ ಬರ್ಪುಂಡು ಯಾನ್ ಕೇನೊನ್ನ ಎಂಕ್ಲ ಅಂಡ ಈ ವಾದ್ಯದ ಕಸುಬು ಬಾರಿ ಬಂಗ ಅವು ತಾಸೆ ಬೊಟ್ನಗ್ಲೆಗ್ ಡೋಲು ನಾಗಸ್ವರ ಹೊಡಿಪುನಗ್ಲೆ ದಾಯ್ ಪಂಡ ನಿದ್ರೆ ಇಪ್ಪುನನೆ ಇಜ್ಜಿ ನಾಗಸ್ವರ ಮೈನ್ ಕೋಲದೈಕ್ ಫಸ್ಟ್ ಪೋನಗನೆ ನಾಗಸ್ವರ ಸುರು ಮಂತುನ ಬಂಡರ ದೀಡ್ನೆ ಮುಟ್ಟಲ ವಾದ್ಯದಗ್ಲು ಬೋಡು ಅಂಚ ಬಂದದು ನಿದ್ರೆ ಒಂಚೂರು ನಿದ್ರೆ ಇಪ್ಪುಜಿ ಎಂಕ್ಲೆಗ್ ಅವು ಬುಡ್ದು ಒಂಜಿ ದಿಗದ ಮುಗಿರ್ದು ಬುಕ್ ಒಂದ್ ದಿಗಕ್ ಪೋನಗಲಂಚನೆ ಗಾಡಿಡ್ ಪೂರ ಎಂಕ್ಲ ಆತ್ ದಾದನ ಗೊತ್ತುಜಿ ಎಂಕ್ಲೆಗ್ ದೈವ ದೇವರೇ ಎಂಕ್ಲೆನ ಕಾಪುನ ಆದಿಪ್ಪು ಎಂಕ್ಲೆಗ್ ಬರೋರ ಕೋಲ ಪೂರ ಸುರುವನ್ನೆ ಎಂಕ್ಲೆಗ್ ನಿದ್ರೆನೆ ಇಪ್ಪುಜಿ ಮಸ್ತ್ ಬಂಗ ಬತ್ತದ ಎಂಕ್ಲ ಬೇಲೆ ಮಂತೊಂದು ಇಪ್ಪು ಎಂಕ್ಲೆತೆ ಒಂಜಿ ಕಡೆಕ್ ಚೂರು ಬನ್ನಗ ಚೂರು ಲೇಟ್ ಆಂಡಲ ಚೂರು ಇಲ್ಲದಗಲ ತಾಳ್ಮೆಡ್ ಕೇನೊ ನೋಡು ದಾಯ ಪಂಡ ಎಂಕ್ಲ ಒಂಜಿ ಕಡೆ ಇರ್ದು ನಿದ್ರೆ ಇಜ್ಜಂದೆಲ ಬರ್ಪುನ ಎಂಕ್ಲ ಒಂಜಿ ಕಡೆ ಇರ್ದು ಮುಗಿತ್ ಅಲ್ಪಡ್ದೆ ಮಸ್ತ್ ದಿಗಕ್ ಏತ ಸತ್ಯ ಎಂಕ್ಲ ಪೋಯ್ನ ಉಂಡು ಅಪಗ ಒಂಚೂರು ಇಲ್ಲದಗಲು ಚೂರು ಸಮಾಧಾನಡ್ ಏನ್ ಕೇಂದ ಎಂಕ್ಲೆಗ್ಲ ಒಂಚೂರು ಎಡ್ಡೆ
ಅಗ್ಲೆಗ್ಲ ಎಡ್ಡೆ ಬುಕ್ಕ ಬತ್ತದ ಅಗ್ಲನೆ ಇಲ್ಲ ಅಲ್ಲ ಎಂಕ್ಲ ಬೆನೊಂದಿಪ್ಪಾತ ಅಂಚ ಚೂರು ಐನೊಂಚೂರು ಸರಿ ಮಂತಂದೆರ್ನ ಎಡ್ಡೆನು ಪನ್ಪುನೇನು ಅಂಚನೆ ಈ ನೇಮ ಕಟ್ನಾಗ್ಲೆಗ್ ಪೂರಣ ನೇಮ ಕಟ್ನಾಗ್ಲೆಗ್ ಅತ್ ಐತ ದೈವದ ಚಾಕ್ರಿ ಬಾಕಿ ಚಾಕ್ರಿದಾಗ್ಲೆಗ್ ಇತ ನೇಮ ಕಟ್ನಾಗ್ಲೆಗ್ ಇಂಚ ಒಂಜಿ ದೈವ ಕಟ್ಟುದು ಅಗ್ಲು ಮುಗಿತು ಪೋಪೆರ್ ಈತನ ಕೆಲವರಲ್ಲಿ ಇಪ್ಪುವೆರ್ ಪುರೊಂಜಿ ದೈವಗ್ ಬೇತೆನೆ ಕಟ್ಟುವೆ ಅಪ್ಪಗ ಈ ದೈವ ಕಟ್ನ ಆಯ್ದೆತ್ತಿಪ್ಪುವೆ ಎಂಕ್ಲೆಗ್ ಅಂಚತ್ ಮನತ್ತಾನಿ ಬಯ್ಯಗ್ ಪೋಂಡ ಅಲ್ಲು ಏತು ಪೊರ್ತು ಮನತ್ತಾನಿ ಬಯ್ಯ ನಾವು ರಾತ್ಲೆ ಆಂಡಲಾವು ಅವು ಎಂಕ್ಲನೆ ಅಲ್ಲು 4 ಜನ ಪೋದಿತ್ತನ 5 ಜನ ಪೋದಿತ್ತನ ಎಂಕ್ಲನೆ ಲಕ್ಕದ್ ಬೊಟ್ಟೊಂದು ಪತ್ತೊಂದು ಇಪ್ಪೊಡತನ ಎಂಕ್ಲೆಗ್ ಒಂಜಿ ಚೂರು ಐತ ಮತ್ತಡ್ ರೆಸ್ಟ್ ಇಜ್ಜಿ ಬಾರಿ ಎಂಕ್ಲ ಐಟ್ ಬಂಗ ಬರೊಂದುಲ್ಲ ಎಂಕ್ಲೆಗೆ ಈ ವಾದ್ಯದಕ್ಲೆನ್ ಒಂಜಿ ಏರ್ಲ ಆತ್ ಉಂದು ಮನ್ಪುಜೆರ್ ಅವ್ ಒಂಜಿ ಎಂಕ್ಲೆಗ್ ಬಾರಿ ಬೇಜಾರ್ ಎಂಕ್ಲೆಗ್ ದೈವದ ಕಲಟ್ ಒಂಜಿ ವಾದ್ಯದಕ್ಲೆಗ್ ಆತ್ ಗೌರವ ಬಾರಿ ಕಮ್ಮಿ ಆವೊಂದುಂಡು ಇತ್ತೆ ಇತ್ತೆ ಐತ ಮತ್ತಡ್ ಚೂರು ಬಾರಿ ಬೇಜಾರಲ ಆವೊಂದುಂಡು ದಾಯಪಂಡ ದೈವ ಕಟ್ನಾಗ್ಲೆಗ್ ಒಂಜಿ ದೈವ ಕಟ್ಟುದು ರೆಸ್ಟ್ ಇಪ್ಪುಂಡು ಪಿರೊಂಜಿ ದೈವಗ್ ಬೇತೆ ಜನಕ್ಲೆಗ್ ಇಪ್ಪುವೆರ್ ಎಂಕ್ಲೆಗ್ ಅಂಚಾತಾತ ಐನ್ಲ ಚೂರು ಜನಕ್ಲೆಗ್ ಅರ್ಥ ಮಂತೊನೊಂದು ಕೇನೊಂದುಲ್ಲೆ ಇತ್ತೆದ ನೆಟ್ ಸಂಬಳ ಕೆಲವು ದಿಕ್ಕಿಟ ಎಂಕ್ಲೆಗ್ ಒಂಜಿ ಸಂಬಳ ಇತ್ತೆ ಸರಿಯಾದ್ ಕೊರ್ಪೆರಿತ ಮಾತ ದಿಕ್ಕಿಟ ಕೊರ್ಪೆರ್ ತೊಂದರೆ ಇಜ್ಜಿ ಮಾತ ಅಡ್ಜಸ್ಟ್ ಆದ್ ಕೊರ್ಪೆರ್ ಅಂಡ ಕೆಲವು ದಿಕ್ಕಿಟ ದುಂಬುದವೇ ಪತೊಂದೆರ್ ದುಂಬು ಇದಕ್ಕೆ ಎನ್ನಗ ಪನ್ಪೆರ್ ನಿನ್ನ ಅಜ್ಜರೆಗ್ ಈತ್ ಸಂಬಳ ಇತ್ತುನ ನಿನ್ನ ಅಮ್ಮೆರೆಗ್ ಈತ್ ಸಂಬಳ ಇತ್ತುನ ಅಜ್ಜರ್ನ ಕಾಲಡ್ ಆತೆ ಉಂದು ಇತ್ತುನ ಇತ್ತೆ ಒಂಜಿ ರಿಕ್ಷಾ ಮಂತೊಂದು ಪೋಪುನಲ ಆತೆ ಕಾಸ ಆಪುಂಡು ಒಂಜಿ ಇತ್ತೆ ರಿಕ್ಷಾ ಇಜ್ಜಿ ಗಾಡಿಡ್ ಎಂಕ್ಲೆನ ಕಾರ್ಡ್ ಪೋಪುನಲ ಒಂಜಿ 500 ರೂಪಾಯಿ 1000 ರೂಪಾಯಿ ಪೆಟ್ರೋಲ್ ಬೋಡು ದುಂಬುದೈಕ್ಲ ಇತ್ತೆದೈಕ್ಲ ಮಸ್ತ್ ವ್ಯತ್ಯಾಸ ಉಂಡು ಐನ್ ಜನಕ್ಕಲು ಚೂರು ಅರ್ಥ ಮಂತೊನೊಡು ನೇಮ ಕೋಲ ಕೊರ್ಪುನಕ್ಲೆಗ್ ವಾದ್ಯದಕ್ಲೆನ ಬಗೆಟ್ ಪ್ರಶಸ್ತಿ ಎಂಕಾಂಡ ಒಂತೆ ಪ್ರಶಸ್ತಿ ತಿಕ್ಕುದುಂಡು ಎಂಕ್ಲೆಗ್ ಬೇಜಾರ್ದಾಯ್ತ ಪಂಡ ಎನ್ನ ಪೊಪ್ಪ ಅಜಿಪ್ಪತ್ತೆನ್ಮ ವರ್ಷ ಅಂಡ್ ಆರು ಒಂಜಿ ಮಸ್ತ್ ಬಂಗ ಬತ್ತುದೆರ್ ಇತ್ತೆದಕ್ಲೆಗ್ ವರ್ತ ಆಪುಜಿ ಏರೆರೆಗ್ ಪ್ರಶಸ್ತಿ ಕೊರ್ಪೆರ್ ಒಂಜಿ ಪ್ರಾಯಡ್ ಉಲ್ಲೆರ್ ಎನ್ನ ಪೊಪ್ಪನ ಬಗ್ಗೆ ಏರೆಗ್ಲ ಗೊತ್ತುಜ್ಜಿ ಯಾನ್ ಇತ್ತೆದ ಸರ್ಕಾರದಕ್ಲೆನ ಒಂಜಿ ಕೇನೊನ್ನ ಇತ್ತೆ ಎಂಕ್ಲೆನ ಶಾಸಕರು ಎಡ್ಡೆ ಉಲ್ಲೆರ್ ಆರ್ಡ ಒಂಜಿ ಕೇನೊನ್ನ ಈ ಸತ್ತಿದ ಒಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿ ಎನ್ನ ಬೊಪ್ಪಗ್ ದೆಪ್ಪದು ಕೊರ್ಲೆ ಅನ್ ಕೇನೊಂದುಲ್ಲೆ ನಾರೆಡ ಎಂಕ್ ಎಂಕ್ ಮಲ್ಲೆಜ್ಜಿ ಎಂಕ್ಲೆಗ್ ಪ್ರಶಸ್ತಿದ ಬಗ್ಗೆ ಎನ್ನ ನೆಟ್ ಎಂಕ್ಲೆಗ್ ಆಸೆ ಇಜ್ಜಿ ಎಂಕ್ ಪಂಡ ಎಂಕ್ ಕಲ್ಪೊಡುಂದೆ ನನಲ ಆಸೆ ಉಂಡು ಪ್ರಶಸ್ತಿ ಎಂಕ್ ಕೆಲವು ಬತ್ತುದುಂಡು ಕೆಲವು ಪ್ರಶಸ್ತಿ ಬತ್ತ ನಾನ್ ಎಂಕ್ ಐಟ್ ಆತ್ ಉಂದು ಇಜ್ಜಿ ಗಮನ ಇಜ್ಜಿ ಪ್ರಶಸ್ತಿದ ಎಂಕ್ಲೆಗ್ ಬೋಡ್ಚಿ ಎನ್ನ ಪೊಪ್ಪಗಾರು ಆಗ್ ಪೊಪ್ಪನ ಹಿಡ್ದೆ ಎಂಕ್ಲೆಗ್ ದೈವದ ಚಾಕ್ರಿ ಮಂತೊಂದುಲ್ಲ ಎನ್ನ ಪೊಪ್ಪಂದತ್ತೆ ಮಸ್ತ್ ಜನ ಹಿರಿಯರ್ನಕ್ಲು ಉಲ್ಲೆರ್ ಪುತ್ತೂರುಡೆ ಕೆಲವು ದುಂಬುದ ವಾದ್ಯದಕ್ಲೆಗ್ ಮಸ್ತ್ ಜನ ಉಲ್ಲೆರ್ ಅಗ್ಲೆಗ್ಲ ಒಂಜಿ ಏರ್ ಹಿರಿಯಗ್ಲು ಉಲ್ಲೆರ್ ಚೂರು ತೂದು ಅಂತೆ ಪ್ರಶಸ್ತಿ ಕೊರ್ಪುನ ಎಡ್ಡೆ ಯಾನ್ ಕೇನ್ಮೆನ್ ಅಗ್ಲೆಗ್ ಇತ್ತೆ ಪ್ರಶಸ್ತಿ ತಿಕ್ಕುನ ಅಗ್ಲೆಗ್ಲ ಒಂಜಿ ಖುಷಿ ಆಪುಡು ಕಿರಿಯಗ್ನಕ್ಲೆಗ್ ನನಲ ಟೈಮ್ ಉಂಡು ಇತ್ತೆ ಎಂಕ್ಲೆಗ್ ಪೂರ ನನಲ ಸಾಧನೆ ಮನ್ಪೆರ ಟೈಮ್ ಉಂಡು ಎಂಕ್ಲ ಕಲ್ಪುನೈಟೇ ಎಂಕ್ಲ ಇಪ್ಪುವ ಅಗ್ಲೆಗ್ ಅಂಚತ್ ಒಂಜಿ ಅಗ್ಲೆಗ್ ಈ ಪ್ರಾಯಡ್ ತಿಕ್ಕುನಗ ಒಂಜಿ ಅಗ್ಲೆಗ್ ಮನಸ್ಸುಗ್ ಒಂಜಿ ಬಾರಿ ಖುಷಿ ಆಪುನ ಎಂಕ್ಲ ಈತ್ ಸಮಯ ಬಂಗ ಬತ್ತುನೈಕ್ ತಿಕ್ಕೊಂದುಂಡು ಪಂಡ್‌ದ್ ಎನ್ನ ಪೊಪ್ಪಗ್ ದಾಲ ತಿಕ್ಕುದು ಜಾಲೆಕಡ್ ಆರು ಮಸ್ತ್ ಬಂಗ ಬರೊಂದಿತ್ತೆರ್ ಆರೆಗ್ ಏರ್ಲ ಆತ್ ಉಂದು ಮಂತೊಂದು ಇಜ್ಜೆರ್ ದಾಯೆ ಪಂಡ ಒಪ್ಪ ಒಂಜಿ ದುಂಬುದ ಕ್ರಮಟ್ ವಾದ್ಯ ಮಂತೊಂದು ಪೋವೊಂದುಲ್ಲೆರ್ ಅವು ಇತ್ತೆದ ಜನಕ್ಲೆಗ್ ಕೆಲವೆರೆಗ್ ಪತ್ತುಜಿ ಚೂರು ಗಮನ ಕೊರೊಡು ಯಾನ್ ಶಾಸಕರಡ ಕೇನೊಂದುಲ್ಲೆ ಎಂಕ್ಲೆಗ್ ಒಂಜಿ ಮಸ್ತ್ ಕಡೆಟ್ ಬೇಜಾರದ ಘಟನೆ ಆತ್ ನಾನ ಬಾರಿ ಬೇಜಾರದ ಘಟನೆ ಪಂಡ ಒಂಜಿ ಇಂಚಿಪ್ಪ ಒಂಜಿ ಕೋಲಗ್ ಪೋದಿತ್ತೆ ಎಂಕ್ಲ ಬ್ಯಾಂಡ್‌ಗ್ ಬೊಕೊಂಜಿ ಟೀಮ್ ವಾದ್ಯಗ್ ಒಂಜಿ 6ಲ ಎಡ್ಡೆ ಕಲಾವಿದೆರ್ ಆರ್ ಬಾರಿ ಒಂಜಿ ತೆರಿನ ಕಲಾವಿದೆರ್ ಆರ್ ಮಾತ ವಿಷಯ ಗೊತ್ತಿತ್ತ್ ನಾದ್ ಎಂಕ್ಲೆನ ಈ ವಾದ್ಯಡ್ ಈ ಬೇತೆ ಬೇತೆ ಟೀಮ್ ಪೂರ ಇತ್ತ್ಂಡ ಇರ್ ಒರಿ ಉರ್ತಿನ ಪದ್ಯನ್ ಪಿರೊಂಜಿ ಟೀಮ್‌ದ ಉರುಪಿನ ಕ್ರಮ ಇಜ್ಜಿ ಅವು ದೈವದ ನೆಟ್ಟ್ ಇಜ್ಜಿ ಒಯ್ಟ್ಲ ಇಜ್ಜಿ ಅವು ಇರೆಗ್ ಐತೆ ರಡ್ಡ್ ರಡ್ಡ್ ಮೂಜಿ ಮೂಜಿ ಟೀಮ್ ಇತ್ತಂಡ ಎಂಕ್ಲ ಉರ್ತಿನ ಪದ್ಯನ್ ಪಿರೊರಿ ಉರ್ತಂಡ ಅವೊಂಜಿ ಎಂಕ್ಲೆನ ಮಿತ್ತ್ ಕಾಂಪಿಟೇಷನ್ ಬತ್ತುಂಡ್ ಅಂಚನೆ ಆಪುಂಡು ಉಂದು ಆ ಕಲಟ್ ದಾದ ಆಂದ್ ಪಂಡ ಎಂಕ್ಲ ಉರ್ತಿನ ಬೆಟ್ಟಿಗೆ ಆರ್ ಆ ಪದ್ಯನ್ ಉರ್ತೇನ್ ಏನ್ ಎಂಕ್ ಅವು ಆರಡ ಪಂಡೆ ಆನಿ ಇಂಚೆಂಚ ಎಡ್ಡೆ ವಿದ್ಯೆದಾರ್ ಎಡ್ಡೆ ಗೌರವದ ವ್ಯಕ್ತಿ ಆರ್ ಆರ್ಡೆ ಆನ್ ಪಂಡೆ ಆನ್ ಇಂಚೆಂಚ ಇಜ್ಜ ಉರ್ತುನ ನಮಕ್ ಕಾಂಪಿಟೇಷನ್ ಬರ್ಪುಂಡು ಅಂಚ ಒರಿ ಉರ್ತಿನ ಪಿರೊರಿ ಉರ್ತುನ ಬಲ್ಲಿ ಅವೊಂಜಿ ಬಾರಿ ಬೇಜಾರಾತುಂಡು ಅಕುಲು ಬೊಕ ಕಾಲ್ ಮಂತಿತ್ತೆರ್ ಅಕುಲು ಕಾಲ್ ಮಂತುದು ಅವು ಈರೆಗೆ ಬರೆತ್ನ ಪದ್ಯನ ಅಂದ್ ಕೇಂದೆರ್ ಈರೆ ಬರೈನ ಪದ್ಯನ ಅಂದ್ ಅವು ಪೂರ ಬಾರಿ ಬೇಜಾರಾತಿತ್ತುಂಡು ಅಂಚ ಉಂದು ಐತ ಕ್ರಮ ಇಂಚ ಪಂಡ ಒಂಜಿ ರಡ್ಡ್ ಒಂಜಿ ಇಲ್ಲಲ್ ರಡ್ಡ್ ಮೂಜಿ ಸೆಟ್ ವಾದ್ಯ ಇತ್ತುನ ಒರಿ ಉರ್ತಿನ ಪಿರೊಂಜಿ ಉರ್ತಿನ ಒಂಜಿ ಗಲಟೆಗ್ ಸಾಧ್ಯ ಒಂಜಿ ಕಾಂಪಿಟೇಷನ್ ದಂಚನೆ ಅವು
ಒಂಜಿ ಒರಿ ಎಲ್ಯ ಮಂತುನಂಚಲ್ಲ ಆಪುಂಡು ಗೊತ್ತಿಜ್ಜಂದೆ ಅವೊಂಜಿ ಬಾರಿ ಬೇಜಾರದ ಘಟನೆ ಎಂಕ್ಲೆಗ್ ಈ ಸತಿ ನಡತಿಕುಂಡು. ಎಂಕ್ ಮರತ್ಪಾರ ಒಂದ ವ್ಯಕ್ತಿ ಮಸ್ತ್ ಜನ ಒಲ್ಲೆರ್ ಆಂಡ ಯಾನ್ ಒಂಜನನ್ ಬಾರಿ ಎಡ್ಡೆನ್ ಎನ್ನ ದಿತ್ತೆ ನಾದಸ್ವರ ಇರ್ತಾರೆ ಕೋಲದ ಯಾನ್ ಉಡ್ತೊಂದಿಜ್ಜನ ದಾಯೆ ಪಂಡ ಪೊಪ್ಪ ಇತ್ತೆರ್ ಬೊಕ ಯಾನ್ ಜನ ಮಂತೊಂದಿತ್ತೆ ಕೋಲದ ನೆಟ್ಟ್ ಪೊಪ್ಪಗ್ ರಡ್ಡ್ ಮೂಜಿ ಕಡೆಟ್ ಪೂರ ಇಪ್ಪುನಗ ಜನ ಮಂತೊಂದಿತ್ತೆ. ಆ ಜನ ಮಂತುನ ಜನ ಎಂಕ್ಲೆನೊಟ್ಟಿಗೆನೆ ಬತ್ತುದು ಎಂಕ್ಲೆನ ಬೇಲೆನೆ ಪೂರ ಒಯ್ಸೊಂದು ಪಾಯರ ಸುರು ಮಂತೆರ್. ಅಂಚ ಆ ಬೇಜಾರಡ್ ಯಾನ್ ನಾದಸ್ವರ ಕಲ್ಪೆರ್ ಅವ್ ಒಂಜಿ ಮರಪ್ಪರ ಉನ್ನ ವ್ಯಕ್ತಿಯಲ್ ನಾವು. ಮುಕೊಂಜಾತನ ಎಂಕ್ಲೆಗ್ ಮಸ್ತ್ ಜನ ಹೆಲ್ಪ್ ಮಂತೆರ್. ಆ ನಲಿರುದಾರ್ ಸಂತೋಷ್ ಅಣ್ಣನ್ ಎನ್ನ ಪೊಪ್ಪನ ನಾದಸ್ವರಗ್ ಬೊಲ್ಲಿ ಕಟ್ಟದ್ ಕೊರ್ತೆರ್. ಅಂಚಿನ ಸುಮಾರ್ ಜನ ಉಲ್ಲೆರ್ ಬೊಕ ಎಂಕ್ಲೆನ ಅರಿಯಕ್ಕ ಗುತ್ತುದಾರ್ ಎನ್ನ ಪೊಪ್ಪಗ್ ಪೋಶತಿ ಬ್ರಹ್ಮ ಕಲಸಡ್ ಬಂಗಾರ್ದ ಉಂಗಿಲ ಪೂರ ದೀತೆರ್. ಅಂಚ ಅಕ್ಲೆನ್ ಪೂರ ಮರಪ್ಪೆರ ಆಪುಜಿ ಎಂಕ್ಲೆಗ್ ಅಂಚ. ಎಂಕ್ಲೆಗ್ ಇತ್ತೆ ಎದುರಾಪುನ ಸಮಸ್ಯೆ ಮಸ್ತ್ ಉಂಡು ದಾದ ಪಂಡ ಸರಕಾರರ್ದ್ ಎಂಕ್ಲೆಗ್ ದಾಲ ಅಂಚ ವಾದ್ಯದಕ್ಲೆಗ್ ದಾಲ ಒಂಜಿ ಸರಕಾರ ಎಂಕ್ಲೆನ ಮಿತ್ತ್ ಗಮನ ಕೊರ್ತುಜಿ. ಎಂಕ್ಲೆಗ್ ಈ ಮರಿಯಲಡ್ ದಾಲ ಕೆಲಸ ಇಪ್ಪುಜಿ ಎಂಕ್ಲೆಗ್ ಚೂರು ಕೃಷಿ ಅಂಚ ಮಂತೊಂದು ಪೊಪ್ಪನಗ್ ಪೋವೊಂದುಲ್ಲೆರ್. ಸರಕಾರ ಅರ್ದ್ ಎಂಕ್ಲೆಗ್ ಒಂಜಿ ದಾಲ ಒಂಜಿ ಉಂದು ಮಂತ್ ಕೊರೊಂದಿಜ್ಜೆರ್ ದೈವ ನರ್ತರ್ಕೆರೆಗೆ ಮಾತ ಮಂತುದು ಕೊರೊಂದುಲ್ಲೆರ್. ವಾದ್ಯದ ಕಲಾವಿದರೆಗ್ ಪ್ರಾಯದಕ್ಲೆ ಪೂರ ಪೆನ್ಷನ್ ಪೂರ ಐತೊಂಜಿ ಉಂದೇ ಮಂತೊಂದಿಜ್ಜೆರ್ ಪೆನ್ಷನ್ದ ಇಜ್ಜಿ ಅವೊಂಜಿ ಬಾರಿ ಬೇಜಾರಾವೊಂದುಂಡು ಎಂಕ್ಲೆಗ್. ಈ ಯಕ್ಷಗಾನಡ್ ಬೊಕ ದೈವ ನರ್ತಕರೆ ಪೂರ ಪೆನ್ಷನ್ದ ಏಜ್ ಆನಗ ಪೆನ್ಷನ್ದ ಬರೊಂದು ಉಂಡು ಯಕ್ಷಗಾನಡಂತೂ ಬರ್ಪುಂಡು. ಅಂಚನೆ ಈ ವಾದ್ಯದ ಕಲಾವಿದರೆಗ್ಲ ಒಂಜಿ ಪೆನ್ಷನ್ ಬರ್ಪುಂಡು ಅಂಚನೆ ಸರಕಾರಡಕ್ಕೆ ಮನವಿ ಮನ್ಪುನ ಎಂಕ್ಲ ಅರ್ಜಿ ಕೊರ್ತ ಅರ್ಜಿ ಕೊರ್ಂಡಲ ರಿಜೆಕ್ಟ್ ಆವೊಂದುಂಡು ದಾದ ಪೂರ ಕಾರಣ ಆಗಿ ಚೂರು ಐತ ಬಗ್ಗೆ ಗಮನ ಕೊರೊಡು ಎಂಕ್ಲೆಗ್ ಕೇನ್ಮ ಎಂಕ್ಲ. ನನತ್ತ ಅಕ್ಲೆಗ್ ಕಲ್ಪುನಕ್ಲೆಗ್ ಯಾನ್ ಒಂಜಿ ಪನ್ಪುನ ಈ ದೈವ ಚಾಕ್ರಿಡ್ ದುಂಬುದ ಕ್ರಮತ ವಾದ್ಯದ ಆಯ್ತುಂಡು ಐನೇ ಮಂತೊಂದು ಬರೋಡ್ ನನ ಕಲ್ಪುನಕ್ಲೆಗ್ ಯಾನ್ ಒಂಜಿ ಅಭಿಪ್ರಾಯ ಎನ್ನ. ಆ ಇತ್ತೆ ಕೆಲವುದಾಗ ಜಾಗೆಡ್ ಕೊಳಲ್ ಉರಿಪೆರ ಬಲ್ಲಿಂದ ಅತ್ತ ಪನ್ಪುನ ಯಾನ್ ಕೊಳಲ್ ಉರಿಪ್ಪುನಲ್ ಉರಿಪೊಲಿ ಇತ್ತೆ ಕೊಳಲ್ ಬರ್ಪುನು ದೈವಗ್. ಬುಕ್ಕ ಇರೆನ ರಿದಮ್ ಪ್ಯಾಡ್ ಕೀಬೋರ್ಡ್ ಲೈವ್ ಬ್ಯಾಂಡ್ ದಂಚನೆ ಪೂರಲ ಬತ್ತುಂಡ ದೈವದ ಅವಸ್ಥೆ ಒಡೆ ಎತ್ತುನುಂಡು ಇತ್ತೆನೆ ಒಂಜಿ ಅರ್ಧವಾಸಿ ಆಲ ಆದುಂಡು ಇಂಚ ಪೂರ ಮಂತುದು ಒರಿಪ್ಪುನ ಬಲ್ಲಿಂದ ಬರ್ಪುನ ಅತ್ತು. ಬುಕ ಐತೆ ಐತ ಬಗ್ಗೆ ಪಾತೆರ್ನಲ ಉಂದಾವು ಕೊಳಲ್ ಉರಿಪ್ಪುನ ಅಗ್ಲೆಗ್ ಗೊತ್ತು ಜೋಡ ಅಂಚ ಉರಿಪ್ಪುನ ಅಂಚಂದ ಅತ್ತು ಒಂಜಿ ದಾಯೆ ಪಂಡ ಆಲ ಒಂದ್ ಪೋಪುಂಡು ಎನ್ನ ಒಂಜಿ ಅಭಿಪ್ರಾಯ. ನನತ ಕಲ್ಪುನಕ್ಲೆಗ್ಲ ಅಂಚನೆ ಐತ ಬಗ್ಗೆ ಸರಿಯಾದ ಒಂಜಿ ದೈವದ ಬಗ್ಗೆ ಅಧ್ಯಯನ ಮಂತುದು ಉರ್ತೊಂದು ಪೋಪುನ ಎಡ್ಡೆ. ಈ ಕೆಲವು ದೈವ ನರ್ತಕರ್ಲ ಅಂಚನೆ ಈ ಬಾರಿ ಒಂದು ತೂವೊಂಜೆರ್ ಅಕ್ಲೆ ದೈವ ನರ್ತಕೆರ್ ದುಂಬುರ್ದು ಭಕ್ತನ ವಾದ್ಯದಕ್ಲೆಗ್ ಅಕ್ಲೆಗ್ ಐತ ಕ್ರಮತ ಬಗ್ಗೆ ಮಾಹಿತಿ ಗೊತ್ತಿಪ್ಪುನ ಅಕ್ಲೆಗ್. ಅಂಚ ಪಂಡ ಅಕ್ಲೆನ್ ಕೆಲವರು ಕಾಂಟ್ರಾಕ್ಟೆಡ್ ಬರ್ಪುನಕ್ಲ್ ಅಕ್ಲೆಗ್ ಆಪುನವೇ ವಾದ್ಯ ಬೋರ್ಡ್ ಕೆಲವರು ಒಂದು ಮನ್ಪುವೆರ್. ಅಪಗ ಈ ಬಾಕಿದ ಆ ಗ್ರಾಮದ ವಾದ್ಯದಕ್ಲ್ ಪೂರ ಮನಿಪ್ಪಂದೆ ಕುಲ್ಲೋಡು ಆಪುನಕ್ಲ್ ಕಾಂಟ್ರಾಕ್ಟ್ ಬರ್ಪುನಕ್ಲ್ ಅಕ್ಲೆನ ವಾದ್ಯ ಆಪುಜಿ ಮುಗ್ಲೆನ ವಾದ್ಯ ಆವೊಡು ಅವು ಆವೊಡು ಉಂದು ಆವೊಡು ಪಂಡದ್ ಅವ್ಲ ಉಂಡು. ಬುಕ ಇತ್ತೆ ದಾದ ಪಂಡ ಬಾರಿ ಬೇಜಾರ ಪಂಡ ಕೋಲದ ವಾದ್ಯಗ್ ಮೈಕ ಮಲ್ಲ ಮಲ್ಲ ಮೈಕ ದಿಯಾಡಪ್ಪ ದಿಯಾರ ಬಲ್ಲಿ ಇತ್ತೆ ಊರಿಪ್ಪುನಕ್ಲೆಗ್ ಬಂಗ ಅಂದು ಮೈಕ ಪಂಡ ಈರ್ನ ಬಾಕ್ಸ್ ಈರ್ನ ಡಿಜೆದ ಬಾಕ್ಸ್ ದಾತ ಮಲ್ಲ ಪತ ಪತ್ತುದು ದಿವೊಂದು ಐನ್ ಇಡೀ ದೈವದ ಕಲನೆ ಇಡೀ ಇರ್ನ ಒಂಜಿ ಮೈಕ ದೀನಗನೆ ಒಂಜಿ ತರಬೇನಾಯರ ಸುರಾಪ್ನಂಗ ಅಂಚ ಪೂರ ವಾದ್ಯ ಮನ್ಪೆರ ಬಲ್ಲಿ ಎನ್ನ ಒಂಜಿ ಅಭಿಪ್ರಾಯ. ದಾಯೆ ಪಂಡ ಎಂಕ್ಲೆನ ಹಿರಿಯಕ್ಲ್ ಪೂರ ಅಂಚ ಮಂತುದಿಜೆರ್ ಅವೇ ಸಾದಿಡ್ ಎಂಕ್ಲೆ ಇತ್ತೆದ ಕಾಲಗ ಮೈಕ ದೀಪಂಡ ಏತ್ ಬೋಡ ಆತೆ ಮೈಕ ದೀವೊಡ ಆಪುನು ಮಾತೆರ್ಲ ಮೈಕ ದೀಪೆರ್ ಐಕ್ ಇತ್ತೆ ಜನ ಎಪಿಜಿ ಅವೊಂಜಿ ಸುತ್ತಿ ಉರಿಪ್ಪುನ ಉಂಡು ಐಕ್ ಇತ್ತೆ ಬಾಕ್ಸೇ ಬತ್ತುದು ನಂಜ. ಉಂದು ಕೆಲವು ವಾದ್ಯ ಪಂಡ ಉಯಿರ್ ದೈವದ ಕಲಗ್ಗೆ ಪೋಯರ ಆಪುಜಿ ಅಲ್ಪ ಆ ನಮ್ನೆ ಮೈಕ ಆ ನಮ್ನೆ ಡಿಜೆದ ಬಾಕ್ಸ್ ಪೂರ ಪತ ಬತ್ತುದೈನ್ ಅಂಚ ಪೂರ ಮನ್ಪೆರ ಬಲ್ಲಿ ನಾನು ಇತ್ತೆದ ಜನಕ್ಲೆ ಕಲ್ಪುನಕ್ಲೆಗ್ಲ ಯಾನ್ ಒಂಜಿ ಮನವಿ ಮನ್ಪುನ. ಎಂಕ್ಲೆಗ್ ಮಸ್ತ್ ಅಜ್ಜಲ್ ಉಂಡು ಎಡ್ಡೆಡ್ಡೆ ಜಾಗೆದ ಅಜ್ಜಲ್ ಎಂಕ್ಲೆಗ್ ಮಲ್ಲ ಮಲ್ಲ ದೈವದ ಅಜ್ಜಲ್ ಎಂಕ್ಲೆಗ್ ಇಪ್ಪುನ ಅವು ಎಂಕ್ಲೆನ ಅಜ್ಜೆ ಮಂತ್ ಪಾಡ್ದೆರ್ ಅಜ್ಜರ್ದ್ ಪೊಪ್ಪ ಮಂತೊಂದುಲ್ಲೆರ್ ಪೊಪ್ಪರ್ದ್ ಎಂಕ್ಲ ಮಂತೊಂದು ಪೋಂದುಲ್ಲ ಎಂಕ್ಲೆನೊಟ್ಟಿಗೆ ಬರ್ಪುನ ಜವಣರ್ಲ ಅಂಚನೆ. ಬುಕ್ಕ ಎಂಕ್ಲೆನ ಒಂಜಿ ಅರಿಯಡ್ಕದ ವಾದ್ಯದಕ್ಲ್ ಪಂಡ ನೆಟ್ಟ್ ಏರ್ಲ ಪಿದೈದ ಒಂಜಿ ಜನಕ್ಕಲ್ ಇಜ್ಜೆರ್ ಎಂಕ್ಲನೆ ದಾಯೆ ಪಂಡ ಎಂಕ್ಲೆನ ಒಂಜಿ ಸಂಬಂಧದಕ್ಲ್ ಉಲ್ಲೆರ್ ಅವು ಬುರ್ದು ಒಂತೆ ಪಿದೈದ ಒಂಜಿ ಐಕ್ಕ ಆಪುನ ವ್ಯಕ್ತಿನಕ್ಲ್ ಉಲ್ಲೆರ್. ಬೇತೆ ಎಂಕ್ಲ
ಒಂಜಿ 14 ವರ್ಗನ್ ಪನ್ನಗೈಟ್ ಎಂಕ್ಲೆಲ ಸೇರ್ವಾಯಿಟ್ 14 ವರ್ಗ ದೈವದ ಕಟ್ಲೆಡ್ 14 ವರ್ಗಡ್ ಎಂಕ್ಲೆಲ ಬರ್ಪೈನ್ ಪನ್ಪುಜೆರ್ ಕೆಲವರು ವಾಜದಗ್ಲು 14 ವರ್ಗಡ್ ಇಜ್ಜೆರ್ ಎಂಕ್ಲೆಲ ಇಟ್ಟು ಉಲ್ಲ ದೈವಗ್ ನಾಕಸ್ವರ ಮೈನೆ ಅದು ಎಂಕ್ಲೆಲ ಐಕ್ ಒಂಜೊಂಜಿ ಕಸುಬುದಗ್ಲು ನುಲ್ಲೆರ್ ಅವೇ ಹಂಗೆ ಎಂಕ್ಲ ಅರಿಯಡ್ಕದ ವಾಜದಗ್ಲು ಎಂಕ್ಲ ಐನ್ ಮಂತೊಂದು ಪೋಂದುಲ್ಲ ಅವೇ ಒಂಜಿ ಕ್ರಮಟ್ ಪೋಂದುಲ್ಲ ಎಂಕ್ಲ ಎಲ್ಲ ಪುದಾರ ಪದ್ಮನಾಭ ಸೇರಿಗಾರ ಅರಡ್ಕ ಪೋಸ್ಟ್ ಪುತ್ತೂರು ತಾಲೂಕು ಪ್ರಾಯ 68 ಈ ನಾಗಸರ ಅಂದ ಅಮ್ಮೇರು ಮೈನ್ ನಾಗಸರ ಅವ್ರದ್ದು ಅಂತೇಳಿ ಅಂಚ ಐನೇನೆ ಅವ ಆರು ಪಂಡು ಕೊಡ್ತಿತ್ತು ಎಣ್ಣಾತೆಗೆ ಆರು ಕೈ ಕೊಡ್ತು ಅವತ್ತು ಬರ್ಸೋದಿತ್ತೆ ಹೇಳ್ಕೊಂಡ ಉದಾಹರಣೆ ಒಂದು 5ನೇ ಕ್ಲಾಸ್ ಆರ ಮುಟ್ಟ ಕೂತಿರ್ಪಣಗ ನಮ್ಮೇನೊಟ್ಟಿಗೆ ವಾದ್ಯ ಬಂತು ಪೆಟ್ಟಿಗೆ ಇಂಚ ಕೆಲಸ ಬಂತು ఒక ನಾಗಸ್ಥರ ಆರು ಮೈ ನಾಗಸ್ಥರ ಆರನೇ ಮೇಲೆ ಎಡ್ಡೆತ್ರಿ ಆ ಜೈನಿ ಕೆಲಸ ಐನೇ ಅಭ್ಯಾಸ ಆಗುತ್ತೆ ವಾಪಸ್ಸು ಪುತ್ತೂರು ಡೊಂಕರ ಗಿಡಪ್ಪ ಆಡೊಟ್ಟಿಗೆ 3 ವರ್ಷ ಯಕ್ಷಗಾನ ಪಾಠ ಮಾಡ್ತೇವೆ ಅಂಚೆ ಐದು ಮಾಡ್ತಂತು ಇದು ನಾಗಸ್ಥಳ ಯಕ್ಷಗಾನ ಒಟ್ಟಿಗೆ ಬಾರಿಸುವಂತ ಬಂತಿಲ್ಲ ಕೆಲವು 10-20 ದೇವಸ್ಥಾನದ ಬೇಲೆಂಕಲೇ ಉಂಟು. ಎನ್ನ ಪುದರ್ ಪ್ರತಿಭಾ ಎನ್ ಸಂದೀಪ್ನ ಮಿಸಸ್ ಎನ್ ಡಿಗ್ರಿ ಕಲ್ತನ ಆ್ಯಕ್ಚುಲಿ ಮದಿ ಮೈನರ್ ಬುಕ್ಕ ಎನ್ ಸಂಗೀತದ ಫೀಲ್ಡ್ಗೆ ಬರ್ತನ ಎನ್ನ ಫಸ್ಟ್ ಗುರು ಎನ್ನ ಹಸ್ಬೆಂಡ್ ಓಕಲ್ ಕಲ್ತನ ಎನ್ ಕಾಂಚನ ಈಶ್ವರ್ ಬರ್ತಂದು ಚೂ ಟೈಮು ವಯಲಿನ್ಲ ಪೋತೆ ನಾ ವೇಣುಗೋಪಾಲ್ ಶಾನ್ ಬೋಗುಂದಾರ್ ನತ್ತಗಾರು ಅದಕ್ಕ ಪ್ರೆಗ್ನೆನ್ಸಿ ಟೈಮಡು ಸ್ಟಾಪ್ ಮಲ್ತೇನೆ ಅದು ಬುಕ್ಕ ಮಗರಿಗೆ 9 ಮಂತ್ ಐನರ್ ಬುಕ್ಕ ವಾಪಸ್ ಶುರು ಮಲ್ತೆ ಐತೆ ಆರ್ನೊಟ್ಟಿಗೆನೆ ಹೆಚ್ಚಿನ ಪ್ರೋಗ್ರಾಮ್ ಪೋಪೆ ಟೆಂಪಲ್ ಗೌಡು ಮದುವೆ ಕಾರ್ಯಕ್ರಮ ಪೂರ ಪೋಪೆ ನನ್ನ ಪಪ್ಪ ಆ್ಯಂಡ್ ಅಣ್ಣನಲ್ಲಿ ಪೂರ ಒಂದೇ ಫೀಲ್ಡ್ ಹಿಡಿತನ ಅಪ್ಪಗೆ ಹಿಂಗೆ ಆತು ಇಂಟ್ರೆಸ್ಟ್ ಇಜ್ಜಂಡು ಮ್ಯಾರೇಜ್ ಆಯ್ನಿರ್ ಬುಕ್ಕ ನನ್ನ ಹಸ್ಬೆಂಡ್ ಹೆಂಗೆ ಕಲ್ಪು ಪಂಡದು ಕ್ಲಾಸ್ ಪೂರ ಪಾಡ್ಯದು ಕ್ಲಾಸ್ ಪೂರ ಇತ್ತಲ್ಲ ಅಂಚನೆ ಯಾರು ಹಿಂಗೆ ಟ್ರೈನಿಂಗ್ ಕೊರೊಂದೇ ಇಲ್ಲೇದು ಏಪದ ತು ನಾನು ಹೆಂಗೆ ಪ್ರಾಕ್ಟೀಸ್ ಮಂತೊಂದೇ ಇಪ್ಪ ಮಸ್ತ್ ಖುಷಿ ಆಪುಂಡು ಏನ್ ಮಸ್ತ್ ಕಾರ್ಯಕ್ರಮ ಕೋಪೆನ ಹಸ್ಬೆಂಡ್ ನೊಟ್ಟಿಗೆನೆ ಅಲ್ಲಿ ಮಸ್ತ್ ಜನ ಬತ್ತದು ಮಲ್ಲ ಮಲ್ಲಕಿ ಬತ್ತ ಪಾತೆವೇರಿ ಹಂಗೆ ಪಾತಿರ್ನಾಗ ಹೆಂಗೆ ಮಸ್ತ್ ಖುಷಿ ಅವನಂದು ಪಾತಿರ್ ಬೇರತ್ತ ಈಗ ಎತ್ತೇವು ಪ್ಲೇ ಮಲ್ತಾರೆ ಅಂಚಪುರ ಬಂದಾಗ ಹಚ್ಚಿ ಖುಷಿ ಆಪ್ಮ ಎನ್ನ ಪುದರ್ ಅಭಿಷೇಕನ್ ಯಾನು ಅರಿಯಕ್ಕ ಯಾನು ಈ ಎಲ್ಲಿ ಅಪ್ಪನೇ ಪಂಡ ಒಂಜಿ 15 ವರ್ಷ ದುಕ್ಕ ಮೇರ್ನೊಟ್ಟಿಗೆ ಇಂಚ ವಾದ್ಯದ ಬೇಲೆ ಪೂರ ಒಂಜಿ 15 ವರ್ಷ ಜಾಸ್ತಿ ಬರೊಂದುಲ್ಲೆ ಯಾನು ತಾಸೆ ಕೋಲಾಗ್ ತಾಸೆಗ್ ಸಂದೀಪನೊಟ್ಟಿಗೆ ತಾಸೆಗ್ ಬರ್ಪೆ ಬುಕ್ಕ ಮದಿಮೆದ ಬೇಲೆಗ್ ಎಲ್ಲಿ ಅಪ್ಪನ ತಾಲ ಪೋಂದಿತ್ತೆ ಅಲ್ಲಿ ಇಂಚು ಬೆಂಚ್ ಬೈತೆ ಡೋಲ್ ಬೊಟ್ಟರೆ ಅಂತೆ ಅಂಚ ಬರೊಂದುಲ್ಲ ಎಂಕ್ಲೆ ಒವ್ವೊಂದೊಂಜಿ ಬೇಲೆ ಮನ್ಪೆರ ಒವ್ವೊಂದೊಂಜಿ ಕಲ್ಪೆರ ಸಂದೀಪನ್ ಎಂಕ್ಲೆ ದುಂಬು ಉಂತು ದಾರಿ ಪಂಡದ ಎಂಕ್ಲೆ ಒವ್ವನ್ಲ ಬೇಲೆ ಮನ್ಪುನೆ ಕಲ್ಪುನ ಪೂರ ಆರಿ ಎಂಕ್ಲೆ ಪೇರನೆ ಎಂಕ್ಲ ಪಂಡ ಯಾನಾರ್ನೊಟ್ಟಿಗೆ ಎಲ್ಲಿ ಅಪ್ಪನ ಹೇಳ್ದ ಬರೊಂದುಲ್ಲ ಎಂಕ್ಲೆ ಒಂಜಿ ಫ್ರೆಂಡ್ಶಿಪ್ ಬರ್ತುಲ್ಲ ತಾಸೆ ಕೊಟ್ಟು ನಾಡು ಜನ ಹೋಗಿ ಒಂಜಿ ಬೇರೆ ಬ್ಯಾಂಡ್ ದೈಕು ಒಯ್ಕು ಕೊಂಡರ ಒಂಜಿ ಫ್ರೆಂಡ್ಸ್ ಲೋಕ ಅರ್ನೊಟ್ಟಿಗೆ ಬಾರಿ ಖುಷಿ ಆಪ್ನ ಎಂಕ್ಲೆ ಬೊಟ್ಟೆರ ದಾಲ ಒಂಜಿ ಕಿರಿಕಿರಿ ಇಜ್ಜಂಡೆ ಖುಷಿ ಇಟ್ಟು ಎಂಕ್ಲಾತಿ ಬೇಲೆ ಮಂತೊಂದು ಎನ್ನ ಪುದರ್ ರತನ್ ಬಂದು ಎನ್ನ ಊರು ಮೂಲೆ ಮುಂಡೂರು ಪಂಡ ಸಂದೀಪನ್ನೊಂಜಿ ಗುರುಕುಲ ಪಂಪನೆಲ್ಲೊಂಜಿ ಅನ್ನೇಂದು ಬನೊಲಿ ಪನೊಂಜಿ ಅಂಚ ಮೋಕಿಡಿ ತೂಪೇರು ಎಂಕ್ಲೆ ಎಂಬುರ ಬುಕದಾದ ಪಂಡ ಯಾನು ಸುರುಕಾದು ಗೆಜ್ಜೆ ಮಾಡ್ಯಾರ ಅವ್ರ ಕಲ್ತು ಆಯ್ತನ ಬುಕ್ಕ ತಾಸೆ ಡ್ರಮ್ಮು ಡುಂಕಿ ಬುಕ್ಕ ಸೈಡ್ ಡ್ರಮ್ ಆ ಪೂರಲ ಎಂಕ್ಲ ಒಂಜಿ ಅಡ್ಜಸ್ಟ್ ಮನ್ಸು ಪೂರ ಬೊಟ್ಟಿಯರ ಪೂರ ಹೋನಿಪ್ಪ ಕೆಲವು ಕಡೆ ಇತ್ತೆ ರಡ್ಡು ತಾಸೆ ಪೂರ ಬಂದು ತಿಪ್ಪೇರು ಅಣ್ಣ ಇಂಬೇರು ಇತ್ತೆ ಏರೆಲ್ಲ ಬುಡಿಯರ ಒಂದೈತೆ 3 ಜನ 4 ಜನ ಕಲ್ಪುನಕ್ಲೆ ಪೂರೇರ ಲೋದೋಪೇರು ಅವು ಪೂರ ಆರ್ನ ಕೈ ಹಿಡ್ದೆ ಕಾಸು ಬಾರ್ದು ಊರೆಲ್ಲ ತೊಂದು ಹೋಗ್ನ ಇತ್ತೆ ದಾಯ್ತ ಪಂಡ ಇತ್ತೆ ಎಂಕ್ಲ ಕೆಲವು ದಿಕ್ಕ ನೇಮ ಗುರ ಪೋಪ ಅಂಡ ಅಲ್ಪಡ್ದು ಬಣ್ಣಗಿತ್ತಂಜಿ 2 ಗಂಟೆ 3 ಗಂಟೆ ಪಲ್ಯಕ್ಕೆ ಪೂರ ದಿಪ್ಪುಂಡು ಅಂಡ ಎಂಕ್ಲವರ ಮೂಲೆ ಉಂತೊಂದು ಪೂರೆಪ್ಪ ಜರ್ತೊಂದು ಮೂಲೆ ಮೀಪ ಪೂರ ಮುಲ್ಪನೆ ಅಣ್ಣ ಮುಲ್ಪ ಕಲ್ಲ ಒಂಜಿ ಎಡ್ಡೆಡ್ ತೂವೊಂದಿಪ್ಪೇರು ಎಂಕ್ಲೇನ ಒಂಜಿ ಇಲ್ಲಲ್ ದಕ್ಲನ ಲೆಕ್ಕನೆ ಅಕ್ಲ ಒಟ್ಟಿಗೆನೆ ಎಂಕ್ಲಲ ವರಿಗೆಂದು ಗೆರತ್ತೊಂದಿಪ್ಪೇರು ಇಂಚ ಪೂರ ಇಪ್ಪುನಗ ಬಾರಿ ಖುಷಿ ಆಪುಂಡು ಅವಳ ಎಂಕ್ಲ ಗುರುಕುಲ್ ಒಂಜಿ ಎಡ್ಡೆ ಗುರುಕುಲು ಅರೆಂಡ್ ಒಂಜಿ ಅನ್ನೆಂದು ಪನೊಲಿ
ನಾನಲ್ಲ ಒಂಜಿ ಆರೊಟ್ಟಿಗೆ ನೆಪ್ಪು ಕಾಲ ಹಾಕೊಂಡು ಮುಗ ಇಲ್ಲದಾಕಿಲು ಪೂರ ದಾಯ್ ವಾದ್ಯಗ ಪೋಪುನ ಅಂಚ ಪೂರ ನೆರದಿಪ್ಪೇರು ಅನಗೆ ತು ಮರ್ಯಾದೆ ಇಪ್ಪುನೊಂದು ಅಕ್ಲೆ ಪೂರ ಗೊತ್ತಿಪ್ಪುಜಿ ಎನ್ನ ಬುದಾರ ಜೀವನ ಎನ್ನ ಇಲ್ಲಿ ಮುಂಡೂರು ಯಾನಿತ್ತೆ ವಾದ್ಯದ ಬಿಲ್ಲು ಬರೋಡು ನಿಂಕು ತುಂಬ ಆಸೆ ಇತ್ತನೆ ಅಂಚ ಅದ ಇಕ್ಕು ತುಂಬ ಏನ್ ಬೇತಿ ಸೆಟ್ಟೊಟ್ಟಿಗೆ ಪೋಯಿಂತು ಇಂಚ ನೇಪಾಂಡವರ ಹಿಡ್ದು ಸಂಧಿ ಪನ್ನ ಹೆಚ್ಚಂದೆ ಹಿಡ್ದು ಕಾರೊಟ್ಟಿಗೆ ಬರ್ರೆ ಸುರುವಂತೆ ಆರೊಟ್ಟಿಗೆ ಮತ್ತೆ ಹಿಡ್ದು ಆರು ಡೋಲು ಕಲ್ಪರೆ ಒಂದೇವೆ ಕೋಲದ ಡೋಲು ಅಂಚ ನೈನಿ ಕಲ್ಪರೆ ಸುರುವಂತದ್ದು ಐನಿ ಕಲ್ಸೆ ಐನಿತೆ ಕಲ್ತು ಮೂಜಿ ಹೊಡ್ಸಂಡು ಮೂಜಿ ಹೊಡ್ಸಲ್ಲ ಐನೆ ಬಟ್ಟೊಂದುಲ್ಲೆ ಬುಕ ಸಂಧಿ ಪಂಡೆಲ್ಲ ಅಂಚಾನೆ ಕಲ್ಪನೆಗೆ ಒಂಜಿ ಕಲ್ಪೊಡ್ಜಿ ಪನ್ಪುಜೆರೆ ಮತ್ತೆ ಫಿರ ಉಂತುದು ಸಪೋರ್ಟ್ ಪನ್ಪೇರು ಕಾರಣ ಇಲ್ಲದಾಗಲ್ಲ ಅಂಚಾನೆ ಒಣಸ ವಾಡು ಅಲ ವಾಡು ಇಲ್ಲ ಅಲ್ಲಿ ತಿಂದು ಬತ್ತು ಜಿನ್ಲ ಮೂಳು ಬತ್ತು ತಿಂಪಾನ ಅಂತ ಕೇಂದ್ರದಲ್ಲ ಬುಡ್ಚು ಅಂಡಲಾಗ ಕೊಡ್ಪೇರು ಅಂಚ ಬುಕ ಮಾತೆರ್ಲ ಎಡ್ಡೆಡೆ ತೂಪೇರು ಎಂಕಲ್ನೊಟ್ಟಿಗೆಲ್ಲ ಸುಮಾರು ಜನ ಒಳ್ಳೆರು 4-5 ಜನ ಒಳ್ಳೆರು ಎಂಕಲ್ಲ ಒಟ್ಟಿಗೆ ಏಪಲ ಪೋಂದಿಪ್ಪ ಈಗ ಅವಡು ಮಾತೆರ್ಲ ಜಸ್ಟ್ ಅದು ಒಟ್ಟಿಗೆನೆ ಪೋಪುನೆ ಈಗ ಸೀಸನ್ ಜನ್ನ ಟೈಮ್ ಉಡಿಂಚೆ ದೈತಾನ ಇಂಕನೆ ಬೇಲೆ ಪೋಪೆ ಪೋಜಿಂದಂಡೆ ಪುರ್ಸ ಸೀಸನ್ದಂಡೆ ಎಂಕಲ್ ಇದೇ ಬರ್ತದೆ ದೈತಾನ ಬಟ್ಟೊಂದು ಕಲ್ತೊಂದು ಬೊರೆಬ್ಬ ಎನ್ನ ಪುದರ್ ಭಾರ್ಗವ್ ರೈ ಬಂಗ್ ಮೂಲೆ ಆರ್ಯರ್ಕ ಗ್ರಾಮದೇ ಯಾನಿತ್ತ ಇಂಜಿನಿಯರಿಂಗ್ ಕಲ್ತೊಂದುಲ್ಲೆ ಮೂಲೆ ಸುಳ್ಯಗ್ ಎಂಕ್ ದುಂಬುಡ್ದೆ ಏತ್ ಒಂಜಿನಿಯರ್ದೆ ತಾಸೆ ಬೊಟ್ಟುನೆಂದ ಭಯಂಕರ ಖುಷಿ ಅಮ್ಮೇರು ಒಂಜಿ 7ನೇ ಕ್ಲಾಸ್ ಅಭಿಷೇಕ್ ಒಂದು ಆರ್ಡ ದೆಪ್ಪದ ಕೊರಿಯರು ತಾಸೆನೆ ದೆಪ್ಪದ ಕೊರ್ದು ಇಂಚನೆ ಒಂಜಿ 2 ವರ್ಷ ಐಟೆ ತಾಸೆಡೆ ಕಲ್ತೆ ಬುಕ್ಕ ಒಂಜಿ ನೇಮಗ್ ಪೋಕ ನಾನು ಅಂಚ ಎನ್ನ ಪೊಪ್ಪ ಸಂದೀಪ್ ಆರ್ನ ಅಜ್ಜಯ್ಯನ ಏರು ದೊಂಬೆಯ ಸೇರಿಗಾರ ಬಂದು ಅಂಚ ಪೊಪ್ಪ ಒಂದೇರು ಆಡೆಬೋದು ಕಲ್ಪು ಇಂಚನೆ ತಾಸೆ ಡೋಲು ಗೆಜ್ಜೆ ತಾಳ ಮಾತೆಗ್ಲೆಲ್ಲ ತೊಗೊಂಡಿದ್ದೇವೆ ಅಂಚನೆ ರಜೀ ಪುನಾಗ ತಂಡ ಇಂಚನೆ ಫ್ರೀ ಟೈಮ್ಡು ಕೋಲಾಗ ಮಾತ ಪೋಪೆ ಎಟೊಂಜಿ ದಾದನ ಖುಷಿ ದಿಕ್ಕುನು ಮಾತೆರೆಗ್ಲ ಎಂಕ್ಲಾಗ್ಯಾನೆ ಮಾತ ಖುಷಿ ಆಪುನು ಒಂಜಿ ವಾದ್ಯಗ್ ಏತ್ ಎಂಕ್ಲ ಬಯ್ಯಾಗ 5 ಗಂಟೆ ಬರ್ಪ ಒಂಜಿ ಏತಿಗ್ ವಾದ್ಯಗ್ ಪೋಡಾಂಡ ಬತ್ತನೊಟ್ಟಿಗೆ ನೆಂಬುಲು ಆರ್ನ ವೈಫ್ ಗೀತಕ್ಕ ಬಂದು ಎಂಕ್ಲೆ ದಾದ ಬೋನಲ್ಲ ಒಂಜಿ ಬಯ್ಯಾಗ ತಿನ್ನೆರ ಆಂಡ ಅಂಚ ಮಾತ ಕೇನೇರು ಬುಕೊಂಜಿ ಕುಟುಂಬ ಇತ್ತಲೆ ನಮ್ಮ ಸಂಬಂಧ ಇತ್ತಲೆ ಕನೆ ಒಂಜಿ ಫ್ಯಾಮಿಲಿ ಇತ್ತಲೆ ಕನೆ ಪಾತೆರ್ದು ಬುಕ್ಕ ಸಂಧಿ ಪನ್ನೆಲ ದಿಪ್ಪು ಎನ್ನ ಪುದರ್ ಸುಮಂತುಂದು ಎನ್ನ ಊರು ಬೊಲ್ಲಾಡಿಂದು ಎಂಕ್ ತಾಸೆಡ್ ಇಂಟ್ರೆಸ್ಟ್ ಇತ್ತುಂಡು ತುಂಬು ಅಪಗ ಅಮ್ಮಡ ಪಂಡೇನು ತಾಸೆ ಪೋಪೆ ಅಂದು ಅಪಗ ಅಮ್ಮ ಈಟೆಲೆ ತತ್ತೇರು ಸಂಧಿ ಪನ್ನ ನಟ್ಟಿಗೆ ಅಪಗ ಆರು ಪಂದು ಬಡಿಯರು ಫಸ್ಟ್ಗ್ ತಾಳ ಪೂರ ಪಂದು ಬಡಿಯರು ಬುಕ್ಕ ಡಮ್ಮು ಗೆಜ್ಜೆ ಸಮ್ಮೇಳ ಇತ್ತೇನು ಐಟೆ ಕಲ್ತೊಂದುಲ್ಲೆ ಕಾಲೇಜ್ ಶನಿವಾರ ಪೂರ ರಜೆ ಇತ್ತನಾಗ ಪೋಪೇನು ಸಂಡೆ ಪೂರ ಇತ್ತಲ ಪೋಪೇನು ರಜೆ ಇತ್ತನಾಗ ಕನ್ಪೆರ ಖುಷಿ ಆಪುನು ಅರೆ ನನ್ನ ಸ್ವಂತ ಮಗಿಯನ್ ಲೆಕ್ಕ ತೂಪೇರು ದೈವ ಚಾಕ್ರಿ ಪೂನಕಿ ಎಡ್ಡೆ ಆತೇನು ಪನ್ಪೇನು ಬುಕ್ಕ ದಾದ ಪಂಡ ಇತ್ತೆದ ಜವನೇರು ಎಂಕ್ಲೆನೊಟ್ಟಿಗೆ ಮಸ್ತ್ ಜನ ಬರೊಂದುಲ್ಲೆರ್ ಕಲ್ತದು ಮಸ್ತ್ ಜವನೇರು ಬರ್ಪೇರು ವಾದ್ಯ ಬ್ಯಾಂಡ್ ಪಂಡ ತಾಸೆ ಪಂಡ ಅಂಡ್ ಇತ್ತೆದ ಜವನೇರಿಗೆ ತಾಸೆ ಪಂಡ ಇನ್ನ ಇತ್ತೆ ಎನ್ನೊಟ್ಟಿಗೆ ಬರ್ಪುನಕ್ಲು ಪೂರ ಕಲ್ತುನಕ್ಲು ಎಜುಕೇಶನ್ ಪೂರ ಎಡ್ಡೆ ಉಂಡು ಏನೊಂಜಾಗ್ಲೆ ನಾ ಪೊಪ್ಪಮ್ಮನಗ್ಲೆ ಆಗ್ಲೇನಾಗ್ಲೆ ಪನ್ಪುನ ವಾದ್ಯಗ್ ಬತ್ತದ ಏರ್ಲ ಆಲಾರ ಇಜ್ಜಿ ಈ ದೈವದ ಚಾಕ್ರಿ ಮನ್ಪುನ ಪುಣ್ಯದ ಕೆಲಸ ಏರೆಗ್ಲ ಅವು ಎತ್ತುಜಿ ಅಂಚ ಒಂಜಿ 4 ತಿಂಗಳಾಗ್ಲೆಗ್ ಕೆಲಸ ಇಪ್ಪುಜಿ ಅಂಚ ಒಂತೆ ಬೇಜಾರಾಪುನ ಅಂಡ ದೈವದ ಕಲಕ್ ಬತ್ತದ ಏರ್ಲ ಆಲಾತ್ನ ಯಾನು ತೂತು ಜಾನು ಜೋಕು ಜವನೇರು ಆಲಾಪ್ನ ಇರ್ನ 10th ಕಾಲೇಜ್ ಪೋನಾಗನೆ ಉಂದು ಆಪೇರು ಈ ದೈವದ ಕಲಕ್ ಬರ್ಪುನ ಪುಣ್ಯದ ಕೆಲಸ ಯಾನು ಕೇನೊನ್ನ ಅಂಚ ಆಗ್ಲೇನ ಈ ಜವನೇರ್ನ ಐತೆ ತಾಸೆ ಕೊಟ್ರ ಪೂರ ಬರ್ಪೇರತ ಆಗ್ಲೇನ ಇಲ್ಲದಾಗ್ಲು ಚೂರು ಐತ ಬಗ್ಗೆ ಬಂದದ ಆಗ್ಲು ಬೇತೆ ಬೇಲೆಗ್ಲ ಪೋದು ಇರೆಗ್ ಇಂಚ ಬರ್ಪುನಂಚನೆ ಆಗ್ಲೇನ ಒಂಜಿ ಉಂದು ಆಗ್ಲೆಗ್ಲ ಆಸೆ ತಾಸೆ ಪಂಡ ಕೆಲವರಿಗೆ ಇತ್ತೆ ಭಯಂಕರ ಅಂಚ ಅವಳ ಒಂಜಿ ಅನ್ ಕೇನೊಂದು ಬೇಜಾರ ಒಂದೊಂದು ಹಿಂಗ ಅಂಚ ಪನ್ನಗ ಪೂರ ಬುಕ ಮಾತ ತುಳುನಾಡದ ದೈವ ಆರಾಧಕರೆಗ್ಲ ದೈವ ಚಾಕ್ರಿದಗ್ಲೆಗ್ಲ ಮಾತರೆಗ್ಲ ಎನ್ನ ಒಂಜಿ ಧನ್ಯವಾದ ಯಾನು ಬುಕ ಎಂಕ್ ದಾಲ ಗೊತ್ತಿಸುದು ಪಾತೆರ್ನತ್ತೆ ಎನ್ನ ಪೊಪ್ಪಗ್ ಪಾತೆರೆರ ಆಪುಜಿ ಯಾರು ಚೂರು ಪಾತೆರ್ನ ಇಂಚ ಪೂರ ಪಾತೆರ್ದು ಗೊತ್ತುಜಿ ಎಂಕ್ಲೆಗ್ಲ ಗೊತ್ತುಜಿ ಒಂಜಿ ಎಂಕ್ಲೆ ದಾದ ಕಷ್ಟನ ಒಂಜಿ ಪನ್ಕಾಂದ್ ಎಂಕ್ಲೆಗ್ ತೋಜುಂಡು ಅಂಚ
ನೆತ್ತ ಚಾನಲ್ ದಾರೆಗ್ಲ ಎನ್ನ ಮಲ್ಲ ಒಂಜಿ ನಮಸ್ಕಾರ ಆರೆಗ್ಲ ಬೊಕ ಮಾತೆರೆಗ್ಲ ತುಳುನಾಡದ ಮಾತ ಜನಕ್ಲೆಗ್ಲ ಎಂಗ್ಲೆನ ಮಿತ್ ಮಸ್ತ್ ಪ್ರೀತಿ ದೀವಾಡಂದು ಎಂಗ್ಲ ಕೇನೊಂದುಲ್ಲ.